ಸಡಾನಿ ಕೊಡೆ ಫೋನ್ ಮಲ್ತಿರಾರು ಗೀತಾ ಸಚಿನ್ ಬೂರ್ದೆ 2022 ಬೊಕ್ಕ ಎಂಕ್ ಕಾಸು ಬೆಂದನಾಪುರ ದಾಲ ಕೊರ್ತುಜೆ ಬೊಕ್ಕ ಎಂಕಲ್ ಒಂಜಿ ಕಾರ್ ದೀತಿತ್ತೇನೆ ಆನೆ ದೀತನ i20 ಕಾರು 2016 ಐ ಚಬರಿ ಎನ್ನ ಮಗಲ್ನ ಕುದಾಡ್ ದಿತ್ತೀನಿ ಆಯ್ನ ಪಂಡುದು ಅಲ್ನ ಕುದಾಡ್ ಮಲ್ತೀನಿ ಅವೇನು ಫೋರ್ಜರ್ ಸೈನ್ ಮಾಡ್ದು ಮಾರ್ದೇವು ಬೊಕೊಂಜಿ ಬೈಕ್ ದೆತ್ತು ಗೊತ್ತುತ್ತೆ ಅವೆಂಜರ್ ಅವಲತು ಗೊತ್ತು ಚಿಂಕ್ ಪೂರ ನೆಲ್ಲಡು ಮಾತ ನಾಯಿ ಅವು ಒಂದು ಡ್ರೆಸ್ ಆಯನ ಬಂದ ನಡದಿ ಒಂದು ಈತ್ ವರ್ಷ ಅಮ್ಮ ಏತ್ ಕಷ್ಟ ಬತ್ತಿರು ಇತ್ತನ ಇತ್ತನ ಜಾಗಿಗೆ ದೇವಸ್ಥಾನ ಹೋಯ್ರು ಪರಕ್ಕೆ ಬಂದಿರು ಇಂಚಿನ ಮಲ್ತನಲ್ಲಿ ಪಂಚಾಯತಿಗೆ ಮಲ್ತನ ಇಕ್ಲ ಬಗ್ಗುಜಿರು ಆರ್ನ ಮಗೆ ಮುಲ್ಕುವತ್ತು ಗ್ಲಾಸ್ ಕೊಡತ್ತಿಲ್ಲ ಆ ಟೈಮ್ ಸ್ಟೇಷನ್ ಅಮ್ಮ ಕಂಪ್ಲೇಂಟ್ ಮಾಡಿ ಒಂಜಿ ದಿನ ಕಾಲ್ ಮಲ್ತಿತ್ತೆ ರಾತ್ರಿ ಅಮ್ಮಗ್ ಈಗ ಚಿತ್ರ ಹಿಂಸೆ ಕೊರೊಂದುಲ್ಲೇರು ಬುಲ್ತೆ ಐಟ್ ಪುರೆಂಕ್ಲೆ ಉಂತೆ ಅನುಮಾನ ಬರೋದುಂಡು ಕೂಡೈನ ಕಂಡಲ್ಲ ಬೇಗ ತೀರ್ದೇರು ಬಾರಿ ಧೈರ್ಯ ಉಡುತ್ತೆನ್ನ ಬಾಲನ ತೂವೇ ಎನ್ನ ಪೊರ್ಲು ಮಲ್ಪುನಾಯೆ ಬಾಡಿ ಬಿಲ್ಡಿಂಗ್ ನಲ್ಲಿ ಹೆಸರನ್ನ ಗಳಿಸಿರ್ತಕ್ಕಂತಹ ಮತ್ತು ಜಿಮ್ ಟ್ರೈನರ್ ಆಗಿದ್ದಂತಹ ಸಚಿನ್ ರೈ ಪುತ್ತೂರಿನಲ್ಲಿ ಸಾವಿಗೀಡಾಗಿರುವಂತದ್ದು. ಈ ಸಾವಿನ ಬಗ್ಗೆ ಅನುಮಾನವನ್ನ ವ್ಯಕ್ತಪಡಿಸಿರುವಂತಹ ಮಡಂತ್ಯಾರ್ನಲ್ಲಿ ನೆಲೆಸಿರುವಂತಹ ಅವರ ತಾಯಿ ಈಗಾಗಲೇ ದೂರನ್ನ ನೀಡಿದ್ದಾರೆ. ನಾವು ಮಡಂತ್ಯಾರ್ನಲ್ಲಿ ಅವರ ಮನೆಯಲ್ಲಿದ್ದೇವೆ. ಅವರ ತಾಯಿ ಗುಲಾಬಿ ಅವರಿಗೆ ನಮ್ಮ ಜೊತೆಗಿದ್ದಾರೆ. ಅಮ್ಮ, ಯಾವ ಕಾರಣಕ್ಕೆ ಅಂದ್ರೆ ದಾಯಗಿ ಕಂಪ್ಲೇಂಟ್ ಕೊಡ್ತಾರೆ ಪಂಡ ಅವು ಹೃದಯಾಘಾತ ಅನ್ನುಂಡು ಅದನ್ನ ಎಂಚ ವಾವ್ ಈರೆಗೆ ಅನುಮಾನ ಬರದಾದ ಕಾರಣ ಅನುಮಾನ ಪಂಡ 2021 ಪುತ್ತೂರ್ದ 2019 ಪುತ್ತೂರ್ದ ಇಲ್ಲು ಮಾರ್ದು ಮೂಲೆಂಕುಲು ಇಲ್ಲು ಕಟ್ಟ್ಯ 2021 ಒಕ್ಕೆಲ್ ಮಲ್ತ ಅಂಚ ಒಂಜಿ 2 ತಿಂಗಳು ಮೂಲೆ ಇತ್ತೆ ಕೊರೋನಾದ ಟೈಮ್ಡು ಬೊಕ ಇಲ್ಲಲಕಲ್ನ ಅಜೇನಕಲ್ನ ಇಲ್ಲಡು ಉಂತ್ವೆ ಬಂಡೆ ಯಾನ್ ಬೊಡ್ಚಿ ಮಗ ಅಲ್ಪ ಉಂತುನ ಬಂಡೆ ಉಂತ್ವಮ್ಮ ಬಂಡೆ ನಂಬಿಕೆಡು ಆ ಒಂದು ತೊಂಡೆ ಅಲ್ಪನೆ ಇತ್ತೆ 2021-22 ಒಂತೆಂತೆ ಬರೊಂದಿತ್ತೆ ಬೊಕ್ಕ ಅಲಕ್ಕ ಬಾಯಿಗೆ ಗೊತ್ತಲೆಗ ನೇರ್ಪುನೆ ಫೋನುಡು ಮಸ್ತ್ ಟೆನ್ಷನ್ ಕುರಿಯೆ ನೇರ್ದು ಬರ್ಪುಜೆ ಹೋಗುಜೆಂದು ಅಂಚ ಆಯ್ತು ಬೊಕ್ಕ ಇತ್ತೆ ಸಡಾನಿ ಕೊಡೆ ಫೋನ್ ಮಲ್ತೆರಾರು ಗೀತಾ ಸಚಿನ್ ಬೂರ್ದೆ ಮನಿ ಪೂಜೆಂದು ಅಂಚ ಎಂಕುಲು ಪೋಯ ತುಯರೆ ಹೋದಾನಗ ಆಸ್ಪತ್ರೆಡು ಖಾಲಿ ಆತಂಡು ಅಂಚ ಒಂಚೂರು ಅನುಮಾನ ಬರ್ಪುಂಡು ಎಂಕ್ ಪಂಡ ಎಂಕ್ ಕಾಸುಲ ಕೊರೊಂದಿಜ್ಜಂಡು 2022 ಬೊಕ್ಕ ಎಂಕ್ ಕಾಸು ಬೆಂದನಾಪುರ ದಾಲ ಕೊರ್ತುಜೆ ಬೊಕ್ಕ ಎಂಕಲ್ನ ಒಂಜಿ ಕಾರ್ ದೀತಿತ್ತೇನೆ ಆನೆ ದೀತನ i20 ಕಾರು 2016 ಐ ಚಬರಿ ಎನ್ನ ಮಗಲ್ನ ಕುದಾಡ್ ದಿತ್ತೀನಿ ಆಯ್ನ ಪಂಡುದು ಅಲ್ನ ಕುದಾಡ್ ಮಲ್ತೀನಿ ಅವೇನು ಫೋರ್ಜರ್ ಸೈನ್ ಮಾಡ್ದು ಮಾರ್ದೇರು ಏರ್ ಸೈನ್ ಪಾಡ್ದಿನಿ ದಾದಂದು ಗೊತ್ತುಚ್ಚಿ ಬೊಕೊಂಜಿ ಬೈಕ್ ದೆತ್ತು ಕೊಡ್ತುತ್ತೆ ಅವೆಂಜರ್ ಅವಲತು ಗೊತ್ತುಚ್ಚಿ ಇಂಕ್ ಪೂರಕಲ್ ನೆಲ್ಲಡುಂಡು ಬೊಕ್ಕ ಮಾತ ನಾಯಿ ಅವು ಒಂದು ಡ್ರೆಸ್ ಆಯನ ವಸ್ತು ದಾಲ ಇಚ್ಚಿ ಅಂಚಾದ್ ಪುನಗ ಇಂಕ್ ಮಸ್ತ್ ಅನುಮಾನ ತೋಜೊಂದುಂಡು ಎಂಚ ತೀರಿಯೆ ಅಂಚಿನ ಜುವ ಅಂದು ಒಂಚೂರು ಏರ್ ನಮಿತ್ ಅನುಮಾನ ದಾಯಗ ಅನುಮಾನ ಕೊಂಜೋನ ಮಿತ್ತು ಪಂಡಯ್ಯ ನಾನು ತೂಯರೆ ಒಂಜಿ ಅಪ್ಪೆ ಮಗನ ಸಂಬಂಧ ಒಂಜಿ ತೂಯರೆಲ ಬರ್ಪುಜೆ ಕ್ವಾನುಡ್ಲ ಪಾತೆರುಜೆ ಅಂಚಾದ್ ಪುನಗ ಒಂಚೂರು ಡೌಟ್ ಕೊಂಜೋನ ಏನ್ ಹೇಳ್ತೀರಿ ಅಮ್ಮ ನೀವು ಎಂಕ್ಲ ಅಂಚನೆ ಡೌಟ್ ಬರೋನುಂಡು ಆರ್ನ ಪೊಂಜೋನ ಮಿತ್ತೆ ಡೌಟ್ ಬರೋನುಂಡು ದಾಯ್ ಪಂಡ ಆರೊಂಜಿ ಅಮ್ಮದ್ ರೆಗ್ಲೊಂಜಿ ಮಗೆ ಇಪ್ಪುನಗ ತೆನ್ನಮ್ಮಲ ಅಂಚನೆ ಒಂಜಿ ಅಮ್ಮತೆ ಅರೆನ ಮಗನ ಅಂಚ ಅಲ್ಪ ಬಂದ ನಡದಿ ಒಂದು ಈತ್ ವರ್ಷ ಅಮ್ಮ ಏತ್ ಕಷ್ಟ ಬತ್ತಿರು ಇತ್ತನ ಇತ್ತನ ಜಾಗಿಗೆ ದೇವಸ್ಥಾನ ಹೋಯ್ರು ಪರಕ್ಕೆ ಬಂದಿರು ಇಂಚಿನ ಮಲ್ತನಲ್ಲಿ ಪಂಚಾಯತಿಗೆ ಮಲ್ತನ ಇಕ್ಲ ಬಗ್ಗುಜಿರು ಆರ್ನ ಮಗೆ ಮುಲ್ಪುವತ್ತು ಗ್ಲಾಸ್ ಕೊಡತ್ತಿಲ್ಲದ ಆ ಟೈಮ್ ಸ್ಟೇಷನ್ ಅಮ್ಮ ಕಂಪ್ಲೇಂಟ್ ಮಲ್ತೇರು ಕಂಪ್ಲೇಂಟ್ ಮಲ್ಪುನಗ್ಲ ಅಕ್ಲು ಒಟ್ಟಿಗೆ ಬರ್ಪುನಿ ಅಣ್ಣನ್ಲೆ ತುಂಡು ಅಣ್ಣನ ಅಲ್ಪ ಸ್ಟೇಷನ್ ಉದಯ ರವಿ ಇನ್ಸ್ಪೆಕ್ಟರ್ ಪಂಡೇರು ಅಮ್ಮಂತು ಒಂದು ಮುಲ್ಪ ಇಪ್ಪುಲೆ ಮುಲ್ಪ ತೋಟ ಉಂಡು ಇಲ್ಲುಂಡು ದಾಲ ತೊಂದರೆ ಇಜ್ಜಿ ಆಯ್ ಒತ್ತೊನಿಜ್ಜಿ ಪಂಡ ಅಕ್ಲು ಬುಡ್ಪುಜೇರು ಬರಿಯರೆ ಒಂಜಿ ದಿನ ಕಾಲ್ ಮಲ್ತಿತ್ತೆ ರಾತ್ರಿ ಅಮ್ಮಗ್ ಇಂಕ ಚಿತ್ರ ಹಿಂಸೆ ಕೊರೊಂದುಲ್ಲೇರು ಬುಲ್ತೆ ಐಟ್ ಪುರೆಂಕ್ಲೆ ಉಂತೆ ಅನುಮಾನ ಬರೋದುಂಡು ಪಂಡ ಈತ್ ವರ್ಷಕ್ಲು ಬುಡ್ಜೆರತಿಡೆ ಬರಿಯರೆ ಅಮ್ಮಂತುವೆರೆ ಇತ್ತೆ ಲಾಸ್ಟ್ ಗಾನಗ ಅಮ್ಮಗ್ ಅನ್ನೋನ್ ನಂಬರ್ಡು ಕಾಲ್ ಮಲ್ತುದು ಇಂಚೆಂಚಾಂಡ್ ಅನ್ಪೇರು ಇತ್ತಪ್ಪಗ ಸಂಬಂಧ ಗೊತ್ತುಂಡೆ ಅಕ್ಲೆ ದಾದಂದು ಅಂಚದಿಂಕ್ ಅಕ್ಲು ದಾಲ ಸಂಬಂಧನೆ ಅತ್ತ ಸರ್ ಆಯ್ ಅಜ್ಜಯ್ ಪನ್ಪುನೆ ಜಿಮ್ಗ್ ಬರೋಂದಿತ್ತೆ ಬೊಕ ಜಡ್ಡೆ ಫ್ರೆಂಡ್ಶಿಪ್ ಇತ್ತೇರ್ ಅಕ್ಲು ಎಂಕ್ಲು ಮುಲ್ಪ ಇಲ್ಲು ಒಕ್ಕೆಲ ಆಯ್ ಬೊಕ 2 ತಿಂಗುಲನ್ನೆ ಕರೆಕ್ಟ್ ಇತ್ತೆ
ಐರ್ದು ಬೊಕ್ಕ ಅಣ್ಣೆನೆ ಪಂಡೆ ಕಷ್ಟ ಆಪುಂಡು ದೂರ ಉಂಡು ಅಲ್ಪ ರೂಮ್ ಕೊರ್ಪುಜೆರ್ ಜಿಮ್ಮುಡು ಅಂಚದಾನ ಅಕ್ಲ್ನ ಇಲ್ಲುಂಡು ಒಂಜಿ ಎದುರುಡು ಒಂಜಿ ಬಾಡಿಗೆದ ಇಲ್ಲುಂಡು ಆ ಇಲ್ಲಲ್ ಸ್ಟೇ ಆಪೆನ್ ಪಂತನೆಕ ಅಮ್ಮ ಉತುಂಡೆರ್ ಬೊಕ್ಕ ತೂನಗ ಆ ಇಲ್ಲಲ ಸ್ಟೇ ಆತಿನಿ ಅಕ್ಲ ಒಟ್ಟಿಗೆ ದೀವೊಂದೆರ್ ಅಕ್ಲೆ ಒಟ್ಟಿಗೆ ಇತ್ತೆ ಪ್ರತಿಯೊಂಜಿ ಕಡೆಗ್ ಒಟ್ಟಿಗೆ ಪೋಪುನಿ ಎಂಕ್ಲೆನ ಅಮ್ಮಲ ಏನನ್ ಮೆಗ್ದಿನ್ ತೂವಂದ್ ಲೆಕ್ಕ ಮಲ್ತ್ ಪಾಡಿಯೆರ್ ಯಾನ್ ಮಸ್ಸರ್ತಿ ಯಾನ್ ಅಪಗ ಕಾಲ್ ಮಲ್ತಿಪ್ಪುನಗ ಅಜ್ಜ ಎಂಕುರು ಕಾಲ್ ಮಲ್ತಿ ಅಪಲ ಪಂಡೆ ಅಣ್ಣನ್ ಬುರ್ದು ಕೊರ್ಲೆ ಎಂಕ್ಲು ದುಂಬುದ ಲೆಕ್ಕನೆ ಪೊರ್ಲುಡು ಇತ್ತೋನು ಅಂದ್ ಕೊರ್ತಿಜೆರ್ ಐಟ್ ಎಂಕ್ಲೆಗ್ ಅನುಮಾನ ಉಂಡು ಸರಿ ಎಂಚಿನ ಅಮ್ಮ ಕೈ ಫ್ರಾಕ್ಚರ್ ಅಂಡ್ ಬೂರ್ದು ಅವು ಸರ್ಜರಿ ಅಂಡ್ ಅಪ್ಪಗ ಆಯನ್ ಕಾಂಟ್ಯಾಕ್ಟ್ ಮಲ್ತೆ ಅಣ್ಣನ ಅಪ್ಪಗ ಕಾಂಟ್ಯಾಕ್ಟ್ ತಿಕ್ಕಿಜೆ ಲಾಸ್ಟ್ ಅಣ್ಣನ ಒಂಜಿ ಫ್ರೆಂಡ್ ಒಂದು ಫೋಟೋ ಮತ್ತ ಕಡಪ ದಾರ ಎಂಕ್ ಹಾಸ್ಪಿಟಲ್ ತಿಕ್ಕದಿತ್ತೇರ್ ಆರ್ನ ಮುಖಾಂತರ ಪನ್ನಗಲ ಅಕ್ಲು ಬುಡ್ತಿಜೆರ್ ಬರಿಯರೆ ಯಾನ್ ವಾಟ್ಸಪ್ ಮೆಸೇಜ್ ಮಲ್ತಿತ್ತೆ ಬಲ್ಲ ಅಮ್ಮಗ ಆಸೆ ಉಂಡು ತೂಯರೆ ಅಂದ್ ಎಂಚಿನ ಮಲ್ತುನಲ ಆಗ ಬರಿಯರ ಅವಂದ್ ಇಜ್ಜಿ ಪಂಡ ಅಲ್ಪ ಬಂಧನಡ್ ಉಲ್ಲೆಂದ್ ಎರ್ತಾತೆ ಅಕ್ಲ್ ಬುಡೋಡತೆ ಇಲ್ಲರ್ದ್ ಪೋ ಅಮ್ಮನ್ ತೂದ್ ಬಲಂದ್ ಕುಲ್ಲುನ ತೊಂದರೆ ಜನ ಒಂಜಿ ಅಮ್ಮನ ತೂಯರೆ ಕಡಪುಡಿತ್ತನತೆ ಈತ್ ವರ್ಷೋಡು 5 ವರ್ಷ ಉಂಡು ಇತ್ತೆ ಆಯನ ಜೀವ ಪೋಯಿ ಬೊಕ ಅಮ್ಮನ ನೆನಪಂಡೆ ಅಮ್ಮನಗ್ ಕಾಲ್ ಅಲ್ತ್ ಪನೊಡಿತ್ತಂಡೆ ಐನ್ ಅಕ್ಲೆಗೆ ಮಲ್ತುದು ಬುಡ್ತೊಲಿತ್ತನತೆ ಪೂರಲ ಐಕ್ ಎಂಕ್ಲೆಗ್ ಅನುಮಾನ ಉಂಡು ತನಿಖೆ ಆವೊಡೈತ ಬಗ್ಗೆ ಬೊಕ ಕಾರ್ ಇತ್ತುನೊಂಜಿ ಎನ್ನ ಪುದರ್ದ್ ಎನ್ನ ಹಸ್ಬೆಂಡ್ ದುಡ್ಡು ಪಾರ್ದೆರ್ ಬೊಕ ಅಣ್ಣ ಒಂಚೂರು ದುಡ್ಡು ಪಾರ್ದೆ ಅವು ಯಾನ್ ದುಬೈಡ್ ಹಸ್ಬೆಂಡ್ ನಲ್ಪ ಇತ್ತೆ ಒಟ್ಟಿಗೆ ಆ ಟೈಮುಡು ಐನ್ ಫೋರ್ಜರಿ ಸೈನ್ ಪಾರ್ದ್ ಮಾರ್ದೆರ್ ಯಾನ್ ಆಂಡಲ ಐತ ಬಗ್ಗೆ ಕೇಸ್ ಮಲ್ಪೆರ ಅವಡು ಇಕ್ಕಲ ಪೋತುಜಿ ದಾಯೆ ಪಂಡ ಯಾನಪ್ಪ ಪ್ರೆಗ್ನೆಂಟ್ ಇತ್ತೆ ಬೊರ್ಚಿಂದು ವಿಷಯ ಪಂಡ ಎನ್ನ ಅಣ್ಣೆನೆ ಅಕ್ಲೊಟ್ಟಿಗೆ ಉಲ್ಲೆ ಐಕ್ ನನ್ನ ದಾಯೆ ರಿಸ್ಕ್ ಪಂಡ್ ದಾನು ಒಯ್ಕಲ ಪೋತುಜಿ ಬೊರ್ಚಿ ಪಂಡ್ ಬುರ್ತೆ ಕಿತ್ತೆಂಕು ಸೈಲೆಂಟ್ ಆದಿತ್ತ ಒಂಜಿ ದಿನ ದೇವೆರ್ ತರ್ಪವೆರ್ ಎಡ್ಡೆ ರೀತಿಡ್ ಬರುವೆನೆನ್ನಿತ ಆಂಡ ಇಂಚಿನ ಸಿಚುವೇಶನ್ ಕನತ್ತು ಪಾಡಿರ್ ಎಂಕ್ ಕನಮನಟ್ಲೆ ಎನ್ನದಿಚ್ಚಿ ಕೂಡೈನ ಕಂಡನ್ಲ ಬೇಗ ತೀರ್ದೆರ್ ಬಾರಿ ಧೈರ್ಯ ಉಡುತ್ತೆನ್ನ ಬಾಲೆನ ತೂವೆಂದು ಎನ್ನ ಪೊರ್ಲು ಮಲ್ಪುನಾಯೆ ಎನ್ನೆಡ್ ತುಂಬು ಪೋಯೆನೆ ಬುಕ್ಕ 3 ವರ್ಷದ ಸಂಬಳ ಉಂಡ್ಲ ಕುಲೆದಿ ತೊಂದೆರ್ ಬಿಯನ ಬೆಂದನ 3 ವರ್ಷದ ದುಡ್ಡು 29,000 ಸಂಬಳ ಅತ್ತನಾಯಕ ಅವೇನ್ ಪೂರ ದೀವೊಂದೆರ್ ಒಂಜಿ ರೂಪಾಯಿಂಕ್ ಆಯೆ ಕೊರ್ತುಜಿ ಬಾಲೆನ್ನ ಒಂಜಿ ಕೊರೊಡು ನ್ಯಾಯ ಒಂಜಿ ತಿಕ್ಕೊಡೆಂಕ್ ನನ್ನ ಅಂಚಿನ ಬೇರೆಗ್ಲ ಜೋಕುಲೆ ಬರಿಯರೆ ಒಳ್ಳೆಪ್ಪ ನಿಕ್ಲು ಪುತ್ತೂರುಡು ಇತ್ತಾರ ಅದೊಂದು ಪುತ್ತೂರುಡು ದಿಡೆ ಬತ್ತಿನ ದಾಯ ಪಂಡ ಇತ್ತೆ ಆರೆ ನೀಡೆ ಬರ್ರ ಬುಡುಪು ಜೆರಂದು ಪಂಡ ವಾ ಕಾರಣ ಪುತ್ತೂರುಡು ಮಾಲಿಂಗೇಶ್ವರ ದೇವಸ್ಥಾನದ ಎದುರುಡೆ 5 ಸೆನ್ಸ್ ದಿತ್ತು ಇಲ್ಗಟ್ಟು ಇತ್ತ ಮೂಲು ಜಾಗೆ ಅಮ್ಮನ ಜಾಸ್ತಿ ಉಂಡತ ಮುಲ್ಪ ದೈ ಪುರ ಬಾರ್ದು ಪೊರ್ಲು ಅಲ್ಪೊಲಿ ಪಂಡ ಅವೆನ್ ಸೇಲ್ ಮಲ್ತೀನಿ ಪಿರವುದ ಆಲೋಚನೆಗಳು ಮಗಕ್ಕ ಮದ್ಮೆ ಪುರ ಅಂಡ ಅವು 5 ಸೆನ್ಸ್ ದಾದ ಮಲ್ಪೊಲಿ ಅಕ್ಕಿಡೆ ಬತ್ತಿಂದು ಹಾಲಾಪುಂಡು ಜಾಗೆ ಅಂದು ಅಂಚ ಆಯೆ ಉಂತೆರ ಕಾರಣ ಅಂಚ ಅಲ್ಪ ಫ್ರೆಂಡ್ಶಿಪ್ಡು ಆ ಪೊಣ್ಣುಲ್ ಮಾತ ಇಜ್ಜತ ಆಣತ ಅಂದ್ ಎನ್ನೇನು ಇಂದು ಪೊಣ್ಣುಲೆದ್ ಜಾಸ್ತಿ ಪೊಂಜೋನ ಕಾರ್ಬಾರ್ ಜಾಸ್ತಿ ಅಂದ್ ಇಡೆ ಬರಂದಲೆಕನೆ ಮಲ್ತೇಡು ಇತ್ತೆ ಕೊಡೆ ದೂರು ಕೊಡ್ತಾರೆ ದಾದ ಬಂಡೇರು ಪೊಲೀಸಕ್ಕೆ ಇನ್ಕ್ವೈರಿ ಮಲ್ತುದು ಕನ್ಫರ್ಮ್ ತೊಂದೆರು ಒಂಚೂರು ಹಾರ್ಟ್ ಅಟ್ಯಾಕ್ ಬಾಯ್ಡ್ ಪನ್ಪೇರು ಬೊಕ್ಕ ದಾದಂದ್ ಗೊತ್ತುಜಿ ಇಂಕ್ ಬಾತ್ರೂಮ್ಡ್ ಬೂರ್ದುತ್ತೆಗೆ ಕೊಮ್ಮಡಗ್ ತರ ಎತ್ತನ್ಗೆ ಪನ್ಪೇರು ಇಂಕ್ ತೂತುಜ ಇರ್ಲ ಬಂಡೇರು ತನಿಖೆ ಮಲ್ಪ ತನಿಖೆ ಮಲ್ತ ಪನ್ಪ ಅಂದೇರು ಮಗನ ಸಾಧನೆದ ಬಗ್ಗೆ ಗೊತ್ತಾ ಒಂದಿತ್ತಂದ್ರೆ ಹೆಂಗ್ ಗೊತ್ತುಂಡು ಆಯೆ ಮಸ್ತ್ ಸಾಧನೆ ಮಲ್ತದೆ ಆ ಜಿಮ್ಮುಡು ಯಾನ್ ಪಂಡೆ ಬೊರ್ಚಿ ಜಿಮ್ಮು ಈ ಬೇತೆದಾಲ ಮಲ್ಪುಲ ಅಂದ್ ಪನ್ನ ಬೊರ್ಚಮ್ಮ ಒಂಜಿ ಬೊರ್ಚಿ ಒನ್ನೆರೆ ಬಲ್ಲೀರ್ ಒಂದು ತರೆಕ್ ಮಾತ ಕೈದಿಪಾಯೆ ದೇವಿನ ಎದುರುಡು ಆವು ನಿನ್ನ ಇಷ್ಟದಲ್ಲಿ ಮಲ್ಪುಲ ಅಂಡೆ 20 PUC ಡಿಪ್ಪುನನಿ ಶುರುವನ್ತೆ ಪೋಯರೆ ಅರೆಗ್ ದನಿಕ್ ಇಷ್ಟ ಅಂಡಾಯಿ ಬಾರಿ ಒಂಜಿನಿ ಎತ್ತುಡು ಮಲ್ತೊಂದಿತ್ತೆ ಬೊಕ್ಕ ಮಸ್ತ್ ತೋರದಾಕ್ಲೆನ್ ಪೂರ ಸಪುರ ಮಲ್ತೊಂದಿತ್ತೆ ಮಸ್ತ್ ಎಡ್ಡೆತ್ತೆ ಅಂಚ ಆಯನ ಬಗ್ಗೆ ಎಂಕ್ ಮಸ್ತ್ ಹೆಮ್ಮೆ ಆಯನ ಅಮ್ಮ ಅಂದ್ ಬನ್ನೇರ್ ಎಂಕ್ ಇರ ಮಗಲೊಂಜಿ ಚಿತ್ರಹಿಂಸೆ ಕೊರೊಂದುಲ್ಲೆರ್ ಅರ್ಕ ಕಾಲ್ ಮಲ್ತಿತ್ತೇರ್ ಅಂದ್ ಪಂಡೇರದ ಏಪಮ್ಮ 2022 10 ಗಂಟೆನಗ ರಾತ್ರಿ ಅಮ್ಮ ಎಂಕ್ ಚಿತ್ರಹಿಂಸೆ ಕೊರೊಂದುಲ್ಲೆರ್ ಯಾನ್ ನೆಲಕ್ ಕೈದಿದ್ ದೇವರಡ ಅನ್ಪಂಡೆ ಅವು ಒಂದು ಕೆಲಸ ದೆಪ್ಪದನ ವಿಷಯ ಕೆಲಸ ದೆಪ್ಪೈನಕುಲು ಕೆಲಸ ದನಿಡ ಪಂಡುದು ಕೆಲಸ ದೆಪ್ಪೈನಕುಲೆ ಅಜ್ಜಿ ಇಲ್ಲ ಅಲ್ಲ ಅಮ್ಮಲ ಮಗೆಲ ಅಂಚ ಒಂದು 10 ಗಂಟೆಗ್ ಚಿತ್ರಹಿಂಸೆ ಕೊರ್ಪೇರು ಮಂಡೆ ಏರ್ದಾದ ಒತ್ತುಜ್ಜಿ ಕೋಡೆ ವಿಷಯ
ಆಯ್ ಬುಕ್ಕ ಏರೆ ಕಾಲ್ ಮಂತದ್ದು ಪಂತೀನಿ ಏರೆ ಅವು ಅಜಯ್ ನಮ್ಮ ಗೀತಾ ಅನ್ಪುನಾರು ಅಮ್ಮ ಆರೆ ಬಂಡಿನಿ ಎಂಕ್ ಗೊತ್ತಾಯ್ಜಿ ಏರುಂದು ಪಂಡ ಕಾಂಟ್ಯಾಕ್ಟ್ ಇಜ್ಜದೆ ಅಂಚ ಒಂದು ಸಚಿನ್ ಲಕ್ಕುಜೆ ಬೂರ್ದೆ ಪಾತೆರುಜೆಂದು ಏರಿ ಇರುಂದು ಗೆಂಡೆ ನಾನು ಗೀತಾ ಬಂಡೇರು ಅದು ತೂನಗ ಎಂಚೆತ್ತೇರು ತೂನಗ ಮೋನೆ ಪುರ ಒಂದು ಜೋಡಿತ್ತು ಲೆಕ್ಕ ನಿತ್ತು ಮೋನೆ ಕೆಕ್ಕಿಲ್ದು ಮಿತ್ತು ವಯಸ್ಸದ ಲೆಕ್ಕ ಇತ್ತುಂಡು ಚೌಲಿ ಬುಕ್ಕ ಮುಲ್ಪ ಎದೆ ಮುಟ್ಟಿಯೆ ಬೆಚ್ಚತ್ತುಂಡು ಬುಕ್ಕ ಕಾರದ ಬಿರೇಲ್ ಪುರ ಅಂಚ ಮುಟ್ಟುನಗ ನಮ್ಮ ಅಂಚೆನೆ ಬಗ್ಗೊಂದಿತ್ತುಂಡು ಮಸ್ತ್ ಬಾಡಿ ಇಂದು ಆತನ ಮಾತ್ರ ಮಸ್ತ್ ತೋರಾತೆ ಜಿಮ್ಮು ಪಂಡ ಜಿಮ್ಮುನು ಬುಡ್ಪದ ಇಲ್ಲಡ್ ಕುಲ್ಲಂಡ ಅವು ವ್ಯಾಯಾಮ ಬುಡತ್ತ ಅವು ಯಾರ್ಜಿ ತೋಜೋಡಾಯಕ್ ಬೊಕ್ಕ ಒರ್ಚಾಯ್ನ ಬುದ್ಧಿ ಪುರ ಪರ್ಪವ್ನ ಪರ್ಪಾದ್ ಪುರ ಹಾಲು ಮಲ್ತೇರೆ ಬುದ್ಧಿನ ಪುರ ಭಯಂಕರ ಪರ್ಪದು ಬಾರಿ ಎಡ್ಡೆ ಎತ್ತೆ ಪರ್ಪುನ ಬತ್ತದ ಹಾಲು ಹೆಚ್ಚಂಡಾಗ ಅಭ್ಯಾಸ ಬಿಆರ್ ಮೀನು ಎಲ್ಲ ಫಂಕ್ಷನ್ ಮುಲ್ಪ ಪಂಡಲ ಕೋಲದಾಗ ಮನದಲ್ಲಿ ಬುಕ್ಕ ಪರ್ಪುನ ಅವರ ಇಜ್ಜನ ಅಂಚ ಪುರ ಆಗ ಬಾರಿ ನಿಯತ್ತಿಡುತ್ತೆ ನ್ಯಾಯ ತಿಕ್ಕೊಡೊಂದು ಮಾತ್ರ ಅದೇ ನ್ಯಾಯ ತಿಕ್ಕೋಡು ದೆಕ್ಕು ಸರಿಯಾದ ತನಿಖೆ ಮಲ್ಕೊಡು ಇಂಕ್ಲೆ ಡೌಟ್ ಪಂಡವೇ ಬರಿಯರ ಬುಡ್ಪುಜೆರ್ ಬೊಕ್ಕ ಇದು ಕಾಲ್ ಮಲ್ತಿಪ್ಪುನ ಟೈಮ್ ಉಡ್ಲ ಅಮ್ಮ ಪಂಡೇರೋರ ಪಾತೆರೆರೆ ತಿಕ್ಕಲ ದೆಕ್ ಅಲ್ಪ ದೇವಸ್ಥಾನ ಮಾಲಿಂಗೇಶ್ವರ ದೇವಸ್ಥಾನ ಬಲ ಆಯೆ ಒಂಜೆ ಅಕ್ಲೆನ ಇಲ್ಲಗ್ ಲೆತ್ತೊಂದುಲ್ಲೆ ಅಕ್ಲೆನ ಇಲ್ಲಗ್ ಬರೋಡು ಉಂದು ಅಮ್ಮನ ಬೊಕ್ಕ ಜಿಮ್ಮುರ್ದು ಬೇಲೆ ಬುಡ್ಪೈರ್ ಪಂಡ ಅಮ್ಮ ಜಿಮ್ಗ್ ಪೋದು ದೊಲ್ಪೆರತೆ ಕೇನ್ವೆರತೆ ಐಕ್ ಅಮ್ಮನ್ ಕಾಂಟ್ಯಾಕ್ಟ್ ಮಲ್ಪೆರ ಬುಡ್ಪುಜೆರ್ ಎದುರು ತೂಯರ್ ಉಡ್ಪುಜೆರ್ ಅಪ್ಪೆ ಮಗನ ಸಂಬಂಧನೇ ದೂರ ಮಲ್ತೇರು. ಇದು ತಾಯಿ ಮತ್ತು ಸಹೋದರಿಯ ಮಾತು. ಆತನನ್ನು ನಮ್ಮಿಂದ ದೂರ ಮಾಡಿದ್ರು ಮತ್ತು ನಮ್ಮಿಂದ ಆತ ಮತ್ತಷ್ಟು ದೂರ ಆಗ್ತಾ ಹೋದ. 2022ರಲ್ಲಿ ಒಂದು ದಿನ ರಾತ್ರಿ ಕರೆ ಮಾಡಿ ನನಗೆ ಚಿತ್ರಹಿಂಸೆ ಕೊಡ್ತಾ ಇದ್ದಾರೆ ಅನ್ನುವಂಥದ್ದನ್ನು ಕೂಡ ಹೇಳಿದರು. ಜೊತೆಗೆ ತಾನು ತೆಗೆದುಕೊಟ್ಟಂಥ ಕಾರು ಮತ್ತು ಬೈಕಿನ ಕತೆ ಏನಾಯಿತು ಅಂತ ಗೊತ್ತಿಲ್ಲ ಅನ್ನುವಂಥದ್ದನ್ನು ಹೇಳ್ತಾ ಇದ್ದಾರೆ. ಈ ಎಲ್ಲ ಕಾರಣಗಳಿಂದಾಗಿ ಆ ಸಾವು ಅನುಮಾನಾಸ್ಪದ ಸಾವು ಅನ್ನುವಂಥದ್ದನ್ನು ದೂರು ನೀಡಿದ್ದೇನೆ. ನನಗೆ ನ್ಯಾಯ ಸಿಗಬೇಕು ಅನ್ನುವಂತಹದ್ದು ತಾಯಿ ಮತ್ತು ಸಹೋದರಿಯ ಮಾತು. ಸಂದೀಪ್ ಶೆಟ್ಟಿ ಜೊತೆಗೆ ದಾಮೋದರ್ ದೊಂಡೊಲೆ, ಸುದ್ದಿ ನ್ಯೂಸ್, ಮಡಂತ್ಯಾರು.